ನಿನ್ನ ಬೆಸ್ಟ್ ಎನ್ನದರಿ ಉಂಡು. ಒಂಚೂರು ಕಕ್ಕೆರ ಹತ್ತಲ ಕಾಪ್ನಿಂಗ್. ಚೂರ. ನಿಕ್ಕ ನಿಕ್ಕಲ ಕಾತೀನಿ ಅಂದು. ಬಾಯ್ ಬಾಯ್ ಮಾಮಿ, ಬರ್ಪ. Hey guys, welcome back to my channel. ಎಂಚಲರ್ ಪೂರೆಲ್ಲ? I hope ನಿಕಲ್ ಮಾತಿರ್ಲ ಹುಷಾರುಲ್ಲಾರು. ಯಾನ್ ಈ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಓಕೆ, ಇತ್ತ ಕಾಂಡೆ ಒಂಜಿ 10:30 ಗಂಟೆ ಅಂಡ್ ಸಂಡೇನಿ. ಅಂಚೆನೆ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ದಾದ ಪಂಡ, ಯಾನ್ ಮ್ಯಾಂಗ್ಳೂರ್ಡ್ ಇತ್ತೆ, ಆ ಮಾಮಿನ ಇಲ್ಲಗ್ ಪೋದಿತ್ತೆ. ಅಂಚ ಅಲ್ಪರ್ದು ಯಾನ್ ಇನಿ ದೇಳ ಎಣ್ಣೆ ಇಲ್ಲಗ್ ಪೋಂದುಲ್ಲೆ. ಅಂಚ ಡೈರೆಕ್ಟ್ ಎಣ್ಣೆ ಇಲ್ಲಗ್ ಪೋಂದಿಜ್ಜಿ. ಇತ್ತೆ ಅನ್ನೆನೆಲ್ಲ ತೊಂದ್ ಪೋಯರೆ ಬೈದೇರಾ. ಯಾನ್ ಕುಡ್ಲಡೆ ನಮ್ಮ ಮಾಮಿನ ಉಂಡು. ಅಲ್ಪಡ್ದು ಇತ್ತೆ ಕುಡೊಂಜಿ ಮಾಮಿನ ಇಲ್ಲಡೆ ಪೋಪುನಿ. ಕುಡೊಂಜಿ ಮಾಮಿನ ಇಲ್ಲಡ್ದು ಬೊಕ್ಕ ಎಣ್ಣೆ ಇಲ್ಲಗ್ ಪೋಪಿನಿ ಯಾನ್. ಅಂಚ ಅಣ್ಣೆ ಇತ್ತೆ ಪಿದೈ ಪೋಯಿರ, ದಾದನ ಐಟಮ್ ಬೋರ್ಡುಂದು ಆರ್ ಪಿದೈ ಪೋಯಿರು ಕನರಿಯರ. ಯಾನ್ ಕಾರಡ್ ಕುಲೋಂದ ಇತ್ತೆ. ಇಲ್ಲದ ಡ್ರೆಸ್ ಡೇ ಉಲ್ಲೆ. ಯಾನ್ ಡ್ರೆಸ್ಲ ಚೇಂಜ್ ಮಲ್ದಿ. ಅಲ್ಪ ಆರ್ ಪಂಡ್ ಅತ್ತು ಕೂಡ ನೈಟ್ ಪಂಡೇರು, ಎಲ್ಲ ಎಲ್ಲ ತೊಂದ್ ಪೋಯರ ಬರ್ಪೆ ಬಲ್ಲ. ಬೊಕ್ಕ ದಾದ ಮನ್ಪುನಿ, ಓಕೆ ಪಂಡೆ. ಅಂಚ ಇನಿ ಕಂಡ ಲಕ್ಕದು ಚಾಪುರ ಪಾಡ್ದು ಸೀದಾ ಬತ್ತೀನಿ. ದುವೇ ಡ್ರೆಸ್ ಇಡಲಿ, ಇಲ್ಲದ ಡ್ರೆಸ್ ಡೇ ಬತ್ತೀನಿ. ಈ ಸಂಡೇ ದಾದ ಪುರ ಆಪುಂಡು ನಿಕ್ಲೆಡ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪ. ಆಕ್ಚುಲಿ ಒಂಜಿ ಕಮೆಂಟ್ ಬಲ್ತಿತ್ತು, ಕಮೆಂಟ್ ಬತ್ತಿತ್ತಂಡು, ಅಂಚಿನ ಡೇ ಇನ್ my life ಮನ್ಪಲೇನ್. ಸೊ ಇನಿ ಇಂದು ಡೇ ಇನ್ my life ಒಂಜಿ ಎಂಚ ಪಂಡ ಅನ್ಎಕ್ಸ್ಪೆಕ್ಟೆಡ್ ಅದು. So this is day in my life, day in my life ಅಂಚ ಕೊರ್ಪೆನ್ title, day in my life. ನನ್ನ ಅಣ್ಣೆ ಬತ್ತಿನಿ ಬೊಕ್ಕ ನಿಕ್ಲೆಗ್ ತಿಕ್ಕ. ಓಕೆ ಅತೆ. ಎಂಕ್ ದಾಲ ಕನಲೆ ಪಂದಿತ್ತೆ ಅಂತ ದಾದ ಕಂದೆರ್ ಪಂಡ, ಎನ್ನ ಫೇವ್ರೆಟ್ ಕಂದೆ, ಫೇವ್ರೆಟ್ ಜಾರ್ ಕೇಕ್. ಇದನ್ನ ಫೇವ್ರೆಟ್. ಆಕ್ಚುಲಿ ಎಂಕ್ ಚಾಕ್ಲೇಟ್ ಫ್ಲೇವರ್ ಬೊಕ್ಕಲ ಇಷ್ಟ, ಬಟ್ I think butter scotch ಮಲೇಜ್ ತಿನ್ಕ ಆತ. ಓಕೆ, ನಾನು ಓಲ್ದಿಪ್ಪನಿ ಮೂಲ್ದಿಯೋಡ. ಎಂತ ಮಾಡೋದು? ಬೂರು ದಾಲ ಈರ್ದು ಒಂಜ. ಎಜ್ಜೆ ತಾಗ ನನ್ನ ಡಿಸ್ಪ್ಲೇ ಹೋಗ್ತೇನೆ ಅಂಡ್ ಎತ್ತು ಬರಕದಿಲ್ಲ ಮೊಬೈಲ್. ಇವಾಗ ಬ್ಲಾಗ್ ಏರ್ ಅನ್ಪುನಿ ಅದ, ಬ್ಲಾಗ್ ಏರ್ ಅನ್ಪುನಿ ಮಗ. ಬೋಯನ್ನು ಕುಜಲಿಂದ ಮುಲ್ಪ ತಾಲಿನ್ ಏನಿತ್ತು ಸ್ಲ್ಯಾಪ್ ಇಡಲ್ಲ ಮುಲ್ಪ ತುಲೆ. ಅಲ್ಪಲ ಕಂಡುಂಡು, ಪೂರ ಮೆಟ್ಲ ಕಂಡ ಕಂಡ ಕಂಡ. ಅಲ್ಪ ಸಾನ ಒಂದುಂಡು. She ಜಾರುಂಡು, ಜಾಗ್ರತೆ ನಡಪೋಡು, ಬರ್ಸ ಬರೋನುಂಡು. ಅಲ್ಪ ತೂಲೆ ನಿಕ್ಕಲ್ ನಲಿಪೆರ ಆಪುಜಿ. ಮೂಲು ನಾಲ್ ತಿನ್ನ ಸೊಂಟ ಪೊಲಿಯು ದಾಪಂಡ ಸ್ಲಿಪ್ಪರಿ, ಫುಲ್ ಜಾರುಂಡು. ಓಕೆ, ಏನಾನ ತಿರ್ತಬೋದು ಬಿರಿಯಾನಿ ಮನ್ಪೆರುಂಡು, ಅಪ್ಪಗೆ ತಿಕ್ವೆ ನಿಕ್ಲೆ. ತೋಲುಲ್ಲೆ ನೀರುಳ್ಳಿ ಮುರೊಂದುಲ್ಲ. ಅಂಚ ಕಣ್ಣು ಫುಲ್ ಕೆಂಪು ಕೆಂಪಾತು. ಓಲ್ತಿ ಕಲ್ಲು ಪುಗಿಟ್ಟು ದಾಲ ತೋಜುಂಡು. ತಂದು ಅಂತಂದಲ್ಲ. ಇರ್ನಂಜ. ಕ್ಲೋಸ್ ಕೊಡು. ನೆಕ್ಸ್ಟ್ ಸಿ ಆರ್ ನಂಬರ್ ಇತ್ತು. ನಾನು ಅವೇ ನಾನು ಸರ್ಚ್ ಅಲ್ಲಿಗೆ ಸಿ ಆರ್ ನಂಬರ್ ಬೋರ್ಡ್. ತುಪ್ಪನೇ ಅವು ಬುಗ. ಉಸುರು. ಸಿ ಆರ್ ನಂಬರ್ ಲಾಗಿನ್ ಆತಿಜ ಬುಕಿಂಗ್. ಮಂತಿನಾರು ಮೇರತ ಇರೆ ಇರೆಗೆ ಎಂಚಾತಂಡಿ ಶೋಕಾಜ ಅರೆಗೆ ಪಿಂಕ್ಯಕ್ಕೆ ಇರೆಗೆ ಶೋಕಾತನ ಎಬ್ಲಾರು ಬರ್ಪ ಮಾಮ ಎಂಚಾತಂಡಿ ಶೋಕಾತನ. ಬಿರಿಯಾನಿ ಮಂತಿನ್ವೀರ್ ಅಂಡ್ ಓನ್ಲಿ ಬಿರಿಯಾನಿ. ನರ್ತೆ ಬ್ರಜರ್ ಮೇಲೆ ತಿಂದೋಪೇರೆ ನಾನು. ಮಸ್ತ್ ಬಿರಿಯಾನಿ. ಇಷ್ಟನಾ? ನರ್ತೆ ಇಷ್ಟ ಇಷ್ಟ ಅಂಡ ಪೆಜ್ಜೋಡು ಅವು ಒಂಜಿ ಎಂಕ್ ಒರಲ್ಲ ನರ್ತೆ ಪೆಜ್ಜಿದಿಜಿಯನ್ ಓದಾ ಕಂಡಡ್ ನರ್ತೆ ಇಜ್ಜ ಯಾನಂದು ಪನ್ಪುನಿ. ಈರೊಂಚ ಅಂಚ ಬರ್ಪುನಿ, ಯಾನಂಚ ಇಂಚ ಬರ್ಪುನಿ. ಓ. ಬ್ರ್ಯಾಂಡ್ ಉಂಟು. ಹಾ. ಏನಾಯ್ತು? 328 ರೂಪಾಯಿ. ಯಾನ ಇರು ಗೊತ್ತಿ ನಾವು ಆಫರ್ ಹಿಡಿತು. ಇದು ಆಫರ್ ಬರ್ತದೆ. ಹಾ, ಪಲ್ಲೆ ರಫೀಕ್ ಬಾಯ್, ನಾನು ಇಲ್ಲ ಅಡಿ. ಸಿ ಎಂಕಲಿತ್ತೆ ಪೋಪಿ ದೂರ ಬಂಡ ಕುಡ್ಲಕ್. ಇದು ಶೋಕ್ ಬರ್ಬಂಡತೆ ವಿಡಿಯೋ. ಪ್ರೀ ಶೆಡ್ಯೂಲಾ? ಎಂಕಲಿತ್ತೆ ಪದ್ಯ ದಿನಕ ಪನ್ಲ. ಯಾನೊಂದು ವಿಡಿಯೋ ಆಫ್ ಮನ್ಪೆ ಜನ ಕಾಪಿ ರೈಟ್ ಬೋರು. ಏ ರೀರ್ದಿನ ಎಲ್ಲ ಮನ್ಪುಡ ಲೇರ್ ಬರೋಲ್ಲ ಗೊತ್ತಾ ಒಂಜಿ ಮೇರುಲ್ಲೇರು ಸರಿ ಸರಿ ಮನ್ಪ ಬೊಕ್ಕ ನಮ್ಮ ಡ್ರೈವರ್ ಉಲ್ಲೇರು ಇಂಕ್ ಪಿರ ಚಲಂದ ದಾನ ಲಾಣ ನಿಂಕ್ ಬೋಡಿ ಜಾಯಿಂಟ್ ಪೂರ ಬರ್ಡೇ ವಿಶ್ ಹ್ಯಾಪಿ ಬರ್ಡೇ ಇತ್ತೆ ಮಧ್ಯಾಹ್ನ ನನಗೆ ಫೋನ್ ಮಾಡ್ಬೇಕು ಬಟ್ ಈ ಕಡೆ ನೆನಪಿ ನೆನಪಿತ್ತಲ್ಲ ಬಟ್ ಫೋನ್ ಮನ್ಪೆರ ಆಯ್ತು ಅಂತ ಇತ್ತೆ ಮನ್ಪೆ ಹಲೋ ವಿತ್ ಹ್ಯಾಪಿ ಬರ್ಡೇ ಮತ್ತೆ ಅದೇ ಅಮ್ಮ ಉಳ್ಳೇರಕ್ಕೇನು ಅಮ್ಮ ಉಳ್ಳೇರಕ್ಕೇನು ಅಮ್ಮ ಬರ್ತಾರೆ ಹಂಗೆ ನಾನು ಜನಕ್ಲೆಗ್ ಅಡೆ ಪೋದು ಬೊಕ ವ್ಲಾಗ್ ಕಂಟಿನ್ಯೂ ಸ್ಪೆಷಲ್ ಚೇಂಜ್ ಆಗಿರುತ್ತೆ ನಿಶ್ಮಿತಾ ಚಪ್ಪಲ್ ಬಿರವನ್ಕು ಸುರತ್ ಅಣ್ಣ ತೂವನು ಗೊತ್ತಿದ್ದೀಗ ನನಗೆ ಮೊಬೈಲ್ ತೂದು ಫುಲ್ ನೋಡ್ಚಾ ಗೊತ್ತಿದ್ದೀಗ ಇದು ಗುದ್ದನ ವಿಡಿಯೋ ಅಡ್ಡನ ಅಡ್ಡಪ್ಪಡ ಮಿತ್ತರ್ದ ತಿರ್ತರ್ದ ಆಂಗಲ್ ಆಂಗಲ್ ಈಗ ವಿಡಿಯೋ ಮಾಡೋದು ಎಂಕ್ಲು ಜಾಗೃತಿ ನೀರು ಬರೋದು ಅರ್ಧ ಬರೋದಿಲ್ಲ ಗೇರ್ ಚೇಂಜ್ ಮನ್ಪ ನಮ್ಮ ಡ್ರೈವರ್ ಚೇಂಜ್ ವಾಪಸ್ ಬೇರೆ ಬೇರೆ ನಮ್ಮ ದುಮ್ಮುದಾರೆ ಎಂದತ್ತಲ್ಲ ಟ್ಯಾಲೆಂಟ್ ನಮ್ಮ ತುಳುನಾಡ ಟ್ಯಾಲೆಂಟ್ ಟ್ಯಾಲೆಂಟ್ ಕಲಾವಿದ ಎಲ್ಲ ಮಾರಯ್ಯ ಎಂಚೆತ್ತು ನನ್ನ ಡ್ರೈವಿಂಗ್ ಆಂಡ್ ಪಿಂಚಕ್ಕ ಬಂದ್ಪೇರೆ ಎಂಚೆತ್ತು ನೀವು ಪಿಂಚಕ್ಕ ಜೀವ ಕೈ ಆ ಬಿರಿಯಾನಿ ಕರೆಕ್ಟ್ ಅವೇ ಅಂದು ಕರೆಕ್ಟ್ ಬಿರಿಯಾನಿ ಬಾಯಿಗೆ ಬರ್ತೇನೆ ಇತ್ತೀಚಿನ ಬೊಕ್ಕ ಕಡಪುರ ಕಡಪುರ ಬ್ಲಾಗ್ ಇಡ್ಲ ಪಾಡ್ವೆ ಇದೇ ಬೇರೆ ಬೇರೆ ನಮ್ಮ ಪ್ರೋ ಮೆಲ್ಲ ಮೆಲ್ಲ ನಿನ್ನ ಬೆಸ್ಟ್ ಎಣ್ಣದರಿ ಉಂಟು നല്ല ಮಂಡದಾಲ ನಾನು ಖಂಡಿತ ಬಾಕಿಲ್ದೆ ಪೋಡ ಒಂಚೂರು ಕಕ್ಕೆರ ಹತ್ತಿಲ್ಲ ಕಾಪ್ನಿಂಗ್ ಒಂಚೂರು ಹತ್ತ ಚೂರು ಚೂರು ಬತ್ತ ಜಿಂಜಾಪ್ ಮುಖ ದೇಪು ದೇಪು ತక్కుವ ಚಿನ್ನದ ಕರೆಕ್ಟ್ ಕಕ್ಕ ಕಕ್ಕದು ಕಕ್ಕದ ಏಸಿ ಬಾಡ ಕಕ್ಕಿನ ಸಣ್ಣರು ಏರಿ ಕಕ್ಕದಿನಿ ಆ ಚಿನ್ನು ಆತ ಚಿನ್ನು ನಕ್ಕ ಕಕ್ಕೊಡ ಐತಲ್ಲ ಕಕ್ಕದಿ ನಾತುಲ ಇಬ್ಬರ ಕಕ್ಕದಿ ಯಬ್ಬಾ ಈಚನ್ನದ ಆಹಾ ಬೋಳರ್ ಕುರ್ನಾಡ್ ಕರೆಕ್ಟ್ ಯಾನ್ ಪುತ್ತೂರು ಐತುಲ ನಾತುಲ ಇಬ್ಬರ ಕಕ್ಕದಿತ್ತೀನಿ ಮೂಲೊಂಜಿ ರಡ್ಡು ಗುಂಡಿ ಆತು ತುಲೆ ತುಲೆ ಹೊಸ ರೋಡ ತೆಂಚ ಅವು ಗೊತ್ತೇ ಆಗುದಿಲ್ಲ. ಐಕ್ ಮುಚ್ಚಿದಿನ ಐಕೊಂದು ನೀವು ಓಡು ಅಲ್ಪ ಬ್ಯಾರಿಗೇಟ್ ಅಲ್ಪಲ ಒಂಜಿ ಅಡಣ್ಣದ ಅರಿಯೋದು ಸೂಪರ್ ಕಾತಿನೆಕ್ಲ ಯಾವ ಅನಲುಂಡತೆ ಅನಲುಂಡು ಇರ್ನಾನೆ ಇರ್ನಾನೆ ಅರಿಪು ಒಂದರದಲ್ಲಿ ಮೋಮೋಸ್ ಮೇರ್ನ ಟ್ರೀಟ್ ಪೂರ ನಿಶ್ಮಿತ ಇಂಚಿದಲ್ಲಿ ಮೇರ್ನ ಟ್ರೀಟ್ ಎಂಕ್ಲೆಗಿನಿ ಪಕ್ಕ ಮೇರೆ ಮೇರ್ನತ್ತು ಅರ್ನ ಇನಿಕತ್ತೆ ಫುಲ್ ಆಂಡ್ ಇತ್ತೆ ಎಂಕಲ್ ಐಸ್ ಕ್ರೀಮ್ ಸೀಸಿಗೆ ಬೋದಿತ್ತ ಬೇರೆ ಬೋಡದು ಅರೆಗ್ ಬೋಡದತ್ತೆ ಎಂಕ್ಲೆಗ್ಲಾ ಒಂಜಿ ಫೇವರೇಟ್ ಅರ್ನ ಫೇವ್ರೇಟ್ ಇತ್ತೆ ಎಂಕ್ಲ ಫೇವ್ರೇಟ್ ಅಂಡ್ ಮಾತ್ರ ಎಡ್ಡೆತ್ತನ್ ಅಂಡ ಒಂಜಿ ಐಸ್ ಕ್ರೀಮ್ ಎಂಕ್ಲು ಎತ್ತು ಕೊಡ್ತು ಕತ 40 10 ಮಿನಿಟ್ಸ್ ಕಾತ ಪೋಯರೆ 10 ಆ ಬೋಯರೆ 10 ಅಲ್ಪ 10 ಕಾಪೆರೆ ಕೂಡ ಬರಿಯರೆ 10 ಅರ್ಧ ಗಂಟೆ ಅರ್ಧ ಗಂಟೆ ಒಂಜಿ ಐಸ್ ಕ್ರೀಮ್ ಬೋಡೋದು ಖಾಲಿ ಪೋಯಿನಿ ಇಷ್ಟ ಒಟ್ಟರಾಸಿ ಜನ ಇತ್ತಾರೆ ಒಂಜಿ ಬಾಲೆಲ್ಲ ಮಿಸ್ ಆಗಿತ್ತನ್ ಪಾಪ ಬುಲ್ತೋಂದಿತ್ತನ್ ಆಯ್ತು ಇಲ್ಲ ನಕ್ಳು ಒಲಿತ್ತಾರ ಗೊತ್ತಿತ್ತು ಬೋದೈದು ಜನಕ್ಲೆ ಅದು ಅಕ್ಲ ನಾಡೊಂದು ಉಪ್ಪೇರು ಅಂಡ್ ಈ ಬಾಲೆಗ್ ಚೂರು ಪ್ಯಾನಿಕ್ ಆಗಿತ್ತನ್ ಇತ್ತೆ ಎಂಕ್ಲ ಮೋಮೋಸ್ ತೆತ್ತೊಂಡ ಐಬಕ್ಕ ನನ್ನ ಮೋಮೋಸ್ ತಿನ್ಪುನಿ ಸೈಡ್ ಪಾಡ್ ಒಲ್ಪಂಡ ಸ್ವಲ್ಪ ಸೈಡ್ ಬಾಡು ನಿಂಗೆ ಗಾಡಿ ಬೊಕ್ಕ ಮೋಮೋಸ್ ತಿನ್ಪುನಿ ಬೊಕ್ಕ ಸೀದಾ ಇಲ್ಲಾಗ ಓಪನ್ ಅನ್ಪ್ಲೆ ಉಂತುಲೆ ನಂದು ಬೊಕ್ಕ ದೆಕ್ಕೆರ ಆಹಾ ಏನ್ ದೆಕ್ಕಮ್ಮ ಏನಂದ್ರೆ ಫೋಟೋ ತೆತ್ತನು ಅವಿ ಮುಲ್ಪ ಪಿಂಕ್ ಸಾಲ್ಟ್ ಅಂದೆ pink salt cafe ಮೂಲತೆ ಅಂದೆ ಅಲ್ಪ ಅಲ್ಪ ಪಿಂಕ್ ಪಿಂಕ್ ಉಂಡುತ್ತೆ ಫುಲ್ ಅಂದೆ ಅಲ್ಪ ಹಾ ಪಿಂಕ್ ಪಿಂಕ್ ಅಂದೆ ಅಲ್ಪ ಆವು ಅವು ರೀಲ್ಸ್ ಮಾತ ಅಂಚು ತೋಜುನು ಮುಲ್ಪ ಪಿದ ಹಿಡ್ದು ಅಂಚುಂಡು ಅಂದು ಆ ಸವಿತಕ್ಕ ಕಡಪುಡ್ದಿನ ಆ ಅಂದ್ ಇಮ್ಮೆಟೆ ಮಿತ್ತೆಡ್ ಪೋಪುಂಡು ಅಂದ್ ಪಾರ್ಕಿಂಗ್ ಒಂಜಿ ಗಂಟೆ ಆಪುಂಡು ಮಿತ್ರ ಬತ್ತನ ಕೂಡ ಅಂಚ ತಿರ್ಕೊಂಡು ಓಕೆ ಓಪನ್ ಅಪ್ಲೆ ಅಕ್ಕ ಖಾಲಿ ತಟ್ಟಣ ನಿಕ್ಕ ನಿಕ್ಕಲ ಕಾತೀನಿ ಅಂದು ತುಕ ಬರ್ಲೆ ಯಾವ ಸ್ಟೈಲ್ ಹಾಕಿನ ಅಂದ್ ಚಪ್ಪ ಚಪ್ಪ ಉಂಡು ಇವ ಚಪ್ಪ ಚಪ್ಪುಂಡು ಉಪ್ಪುಂಡು ದಾಲೆಜ್ಜಿ ಬೊಚ್ಚಿ ಸೇಮ್ ಆತ ಎಡ್ಡೆನೆ ಎಜ್ಜಿ ಮುನ್ನ ಸತ್ಯ ಅಲ್ಪ ಎಂಕಲ ಚುಕ್ಕೆ ಎಡ್ಡೆ ಉಂಡು ಮೇರ್ನ ಮ್ಯಾಂಗೋ ಬೇರೆ ಪೊಕ್ಕಡ್ ಲಾಟಿ ಫಸ್ಟ್ ಎಂಕಲ ಚುಕ್ಕೆ ಎಡ್ಡೆ ಉಂಡು ಸೀರಿಯಸ್ಲಿ ಎಂಕ ಲೋಟೆ ಬತ್ತಿರಲ್ಲ ಅದು ಸರಿತೆ ಇನಿ ಎನ್ನ ಬ್ಲಾಗ್ ತೂಯಿನಕಲ್ ಪನ್ವೇರ್ ಮೂಲ ಇಂಚಿನ ಕಲೆ ನೋಡು ತಿನ್ಪುನೆ ನಾನು ತಿಂದು ಓಡ ಬೊಲುದು ಆಮೇಲೆ ದೋಸೆ ಕಾಳೆ ದೋಸೆ ಪೂರಿ ಓಲೋ ಹೋಟೆಲ್ದ ಹೌದಾನು ಓಡಿದ್ದ ಚಾತ್ರ ಆ ಕೋಡೆ ಎಂಕ್ಲಿನಿ ಚಾ ಹೋಟೆಲ್ದ ಕಾಣ್ತೀನಿ ಇನಿ ಫುಲ್ ಹೋಟೆಲ್ ತಾನೆ ಮಧ್ಯಾಹ್ನ ಇಲ್ಲ ಬಿರಿಯಾನಿ ಮಂತ ಕರೆಕ್ಟ್ ಬೊಕ ಪೂರ ಹೋಟೆಲ್ ತಾನೆ ಹೋಟೆಲ್ದ ಮೋಮೋಸ್ cake hmm cake puffs biryani juice momos ice cream ಯೊಬ್ಬು ಒಂದ್ ಜಾತ್ರೆ ಅಡ್ಡಾವೆ ಬಾ ಲೋಲ್ ಪರ್ನಿ ಬಂದು juice junction juice junction juice ಪರ್ನಿ ಬಾಯ್ ಪಲ್ಲೆ ಬಾಯ್ ಬಾಯ್ ಮಾಮಿ ಬರ್ಪ ಮಾಮಿ ಹಾ ಬಾಯ್ ಲಂಡನ್ಗಾ.